ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೇ ನಮಸ್ಕಾರ ವೀಕ್ಷಕರೇ ಕಂಬಳಾಭಿಮಾನಿಗಳಿಗೆ ಒಂಜಿ ಸಂತದ ಸುದ್ದಿ ಕಂಬಳಡ್ ಪಾಲೆ ಪಡೆಪನ 2 ಜನ ಮಹನೀಯರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಇನ್ನಿತಿಕ್ಕದನೆ ನವೆಂಬರ್ 1ನೇ ತಾರೀಕಿಗೆ ಕಂಬಳದ ಇರುತ್ತ ಯಜಮಾನ್ರು ಬಾರಿಯಾತ್ ವರ್ಷದ ಕೂಟಡ್ ಪಾಲ್ ಪಡೆಯೊಂದಿಪ್ಪನಾರು ಇರುವೆಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯನ್ರು ಮುಖ ಕಂಬಳದ ಆಲ್ರೌಂಡರ್ ಪಣ್ಣಲಿ ಆರು ಮಲ್ಪಂದನ ಬೇಲೇಜಿ ಕಂಬಳಡ್ ಸರಪಾಡಿ ಜಾನ್ ಶೆರಿಲ್ ಡಿಸೋಜರ್ ಯಾನೆ ಸರಪಾಡಿ ಅಪ್ಪಣ್ಣೆ ಈ 2 ಜನಕ್ಕೆ ಇನಿ ನವೆಂಬರ್ 1ನೇ ತಾರೀಕು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದಂಡು ಇನ್ನು ಕಂಬಳ ಅಭಿಮಾನಿಗಳಿಗೆ ಬಾರಿ ಒಂಜಿ ಸಂತಸ ಸುದ್ದಿ ಇರುವೆಲ್ ಪಣಿಲ ಸತೀಶ್ ಚಂದ್ರ ಸಾಲಿಯನ್ರ ಬಗ್ಗೆ ಒಂಜಿ ಸಂಕ್ಷಿಪ್ತವಾದ ಪಣಪನಂಡ ಬೊಂಬೈಡ್ ಬಿಸ್ನೆಸ್ ಮ್ಯಾನ್ ಆದಿತ್ತರು ಬೊಕ್ಕ ಊರಿಗೆ ಬತ್ತೇರು ಅಮ್ಮೇರು ದಿವಂಗತ ಬಾಡ ಪೂಜಾರ್ ಆರೆಗೆ ತನ್ನ ಕಂಬಳದ ಒಂಜಿ ಇಂಟ್ರೆಸ್ಟ್ ಮಗಾಕಲ ತಾಗಂಡು ಇಲ್ಲಿ ಪುನಗನೆ ಎಂಗಲ್ ಅಮ್ಮೇರಿಗೆ ಕಂಬಳದನೆ ಒಂಜಿ ಹಾಬಿ ಇತ್ತಂಡು ಇರುವೆಲ್ ಪಣಿಲ ಬಾಡ ಪೂಜಾರ್ ಇರುವೆಲ್ ಪಾನಿ ಬಾಡ ಪೂಜಾರಿ ಕಂಬಳ ಬಂಡೆ ಎಂಗಲ್ ಅಮ್ಮೇರಿ ಎಲ್ಲಿಡ್ದೆ ಅಮ್ಮೇರಿಗೆ ಒಂಜಿ ಎಡ್ಡೆ ಇರ್ಲಿಪ್ಪದೆ ಅಪಗದ ಕಾಲದ ಕಂಬಳ ಎಡ್ಡೆ ಇರ್ಲಿ ಗಿಡ ಒಂದಿತ್ತೇರು ಅಂಚ ಅದು ಅವು ಕ್ರಮೇಣ ಆಧುನಿಕ ಕಂಬಳಲ್ ಬತ್ತನೆ ಅಪಗ ಎಂಕ್ಲೆಲ್ಲ ಒಂಜಿ ಐತ ಒಂಚೂರು ಆರ್ನ ಆಸಾರಿ ಎಂಕ್ಲೆಲ್ಲ ತಾಗಂಡು 2013 ಕಿಂಗ್ ತಾಟ ಪಂಪನವರನ್ನು ಹೊಸಪೇಟೆ ಎರಿಮಾರು ಚಂದ್ರ ಸಾಧು ಸನಿಲ್ ಎರಡ ದಿತ್ತೊಂಡೇರಾರು ಚಂದ್ರ ಸಾಧು ಸನಿಲ್ ರಾಯ್ ಇವ್ರನ್ನು ಬೈಂದೂರು ಕಣದಿತ್ತೇರು ಅವಾಯ್ ಬುಕ್ ಆಯ್ನ ಇತಿಹಾಸ ಕಿಂಗ್ ತಾಟೆ ಬುಕ್ಕ ಬೊಟ್ಟಿಮಾರು ಏರು ಇರುವೆಲ್ ಪಾಣಿಲ ಗೊಂಜಿ ಪುದರ್ ಮಲ್ತು ಕೊರ್ನ ನಿಗ್ಲ ಮಾತೆರೆಲ್ಲ ಗೊತ್ತುಂಡು ಕಂಬಳ ಕ್ಷೇತ್ರಡ್ ಇರುವೆಲ್ ಪಾಣಿಲ ಪುದರ್ ಈತ್ ಮಟ್ಟಕ್ಕೆ ಪೋಯರ ಪ್ರಮುಖ ಕಾರಣ ಕಿಂಗ್ ತಾಟೆ ಬುಕ್ಕ ಬೊಟ್ಟಿಮಾರು ಸೊ ಅಂಚ ಇನಿ ಇರುವೆಲ್ ಪಾಣಿಲದ ಯಜಮಾನ್ರು ಇರುವೆಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯಾನ್ರಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಗುತ್ತಂಡು ಮೀತಾ ಭಾಷಿ ಎಂಕ್ಲಲ ಇರುವೆಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲಿಯಾನ್ರ ಇಂಟರ್ವ್ಯೂ ಮಲ್ತಿತ್ತ ಮೊರಡೆ 1 ತಿಂಗಳ ಆಯ್ನತೆ ಬರೀ ಲಾಯ್ಕಡೆ ಪಾತ್ರದಿತ್ತರೆ ಕಂಬಳಡ್ ಜಾತಿ ಪ್ರೇಮ ಬರ್ರ ಬಲ್ಲಿ ಕಂಬಳಡ್ ಇಪ್ಪುನ ಕೇವಲ ರೆಡ್ಡೆ ಜಾತಿ ಆಣ್ ಬುಕ್ಕ ಪೊಣ್ಣು ಕತ್ತಂದೆ ಉವೇ ಒಂಜಿ ಜಾತಿ ಪ್ರೇಮ ಕಂಬಳಡ್ ಬರ್ರ ಬಲ್ಲಿ ಪಂಪನ ಆರೊಂಜಿ ಆಶಯ ಸೊ ಬಾರಿ ಒಂಜಿ ಸ್ನೇಹಜೀವಿಲ್ ಅಂದ ಕಂಬಳದ ಚಾಣಕ್ಯ ಪಂಡ್ ಆರಿಗೆ ಆರ್ನ ಅಭಿಮಾನಿಲು ಬಿರುದುಲ ಕೊಡ್ತೇರು ಕೂಟೋಡು ಎಂಚ ಪಂಡ ಮಾತೆರಡಲ ಒಂಜಿ ಸಮಾನತೆದ ರೀತಿದ ಒಂಜಿ ವಾತಾವರಣ ಬೋಡು ಎಡ್ಡೆ ಸಂಬಂಧ ಬೋಡು ಎಂಕ್ಲೆ ಕೂಟ ಎಂಚ ಪಂಡ ಇನಿ ಕೋಡು ಕೆಲವು ಸರ್ತಿ ಜನಕುಲ್ ಇನ್ಸಿಡೆಂಟ್ ಕೆಲವು ಸರ್ತಿ ವ್ಯತ್ಯಾಸ ಮತ ಪಾತೆರು ಎಂಕಲ್ ಅಂಚಾತಿ ಎಂಕ್ಲೆ ಮಲ್ಲ ಆಸ್ತಿ ಪಂಡ ಎಂಗ್ಲೆ ಕೂಟೋಡು ಮಾತೆರ್ನೊಟ್ಟಿಗೆ ಎಡ್ಡೆ ಬಾಂಧವ್ಯೋಡು ಬಿರೇಪುನೇ ಒಂಜಿ ಮಲ್ಲ ಆಸ್ತಿ ಜಾತಿ ವಾತ್ಸಲ್ಯ ಒಂದು ಮತ ಅವು ಇಂಚಿನೈತಿಲ್ಲ ಆ ಕೂಟೋಡು ರೆಡ್ಡೆ ಜಾತಿ ಆನ್ಲ ಪೊನ್ಲ ಎಂಕಲ್ನ ಸಮಾಜೋಡು ಎಂಚ ಪಂಡ ಐಟ್ ಆ ಜಾತಿ ಈ ಜಾತಿ ಪಾತ್ರೆನ ವ್ಯತ್ಯಾಸ ಆ ಸಂದರ್ಭನೇ ಬರಬಲ್ಲಿ ಸೊ ಇಂದಿತ್ತು ಇರುವೆಲ್ ಪಣಿಲ ಸತೀಶ್ ಚಂದ್ರ ಸಾಲಿನ ಸಂಕ್ಷಿಪ್ತವಾದ ಒಂಜಿ ಪಣ್ಣೆ ಬಾರಿ ಖುಷಿ ಒಂದುಂಡು ಕಂಬಳಗ್ ಕೊಡುಗೆ ಕೊರ್ನಾರು ಇರುವೆಲ್ ಪಣ್ಣೆ ಸತೀಶ್ ಚಂದ್ರ ಸಾಲಿಯನ್ರು ಸರ್ ಇರಿಗೆ ಅಭಿನಂದನೆಲು ನನ್ನ ದುಂಬಗ್ಲ ಇರ್ನ ಕಂಬಳ ಕ್ಷೇತ್ರಗೆ ಇರ್ರ ಕೊಡುಗೆ ಇಂಚನೆ ಪಡು ನನಾದ ಪ್ರಶಸ್ತಿ ಇರಿಗೆ ನಾಡೊಂದು ಬರ್ಡ ಬಂದೆಂಕ್ಲ ಆಶಯ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಾರು ಬುಕ್ಕರಿ ಕಂಬಳ ಕ್ಷೇತ್ರದ ಆಲ್ರೌಂಡರ್ ಪಣೋಲಿ ಆರು ಮಲ್ಪಂದಿನ ಬೇಲೇಜಿ ಕಂಬಳ ಕೂಟಡು ಸರಪಾಡಿ ಜಾನ್ ಶೆರಿಲ್ ಡಿಸೋಜಿರ್ ಯಾನೆ ಸರಪಾಡಿ ಅಪ್ಪಣ್ಣೇನು ಪಂಪೇರು ಕಂಬಳ ಕ್ಷೇತ್ರಡು ಸರಿಸುಮಾರು 35 ವರ್ಷದ ಕಾಲ ಸೇವೆ ಕೊರೊಂದುಲ್ಲೇರು ಸರಪಾಡಿ ಜಾನ್ ಶೆರಿಲ್ ಡಿಸೋಜಿರ್ ಬಾರಿ ಪಿರೌಡು ಇರ್ ಗಿಡ ಹೊಂದಿತ್ತೇರು ಬಾರಿಯಾದ ಮೆಡಲ್ನ ಮಲ್ತೇರು ಅವಕ್ಕ ಇರುತ್ತ ಯಜಮಾನ್ ರಾಯರು ಆರ್ನ ಇರ್ಲು ಆರು ಕೊರ್ನ ಇರ್ಲು ಬೇತ ಕಡೆಗೆ ಪೋಯಿನ ಇರ್ಲು ಬಾರಿ ಪುದರ್ಲ ಮಲ್ತದ ಚೆನ್ನನೆಯನ ಅವೇ ಕಂಬಳಡು ಅಡವೇದ ಕಂಬಳಡು ಪಾರೆ ಜಾತನೆ ಅವಲೇ ಇಂಕುಲು ದೆರ್ತುಗುಲ್ಲ ಅಪ್ಪಗನೆ ಸಾಲ್ಡ್ ಗಿಡ ಅದನ್ನು అని ಮೆಡ್ಲ ಅದನ್ನ ಇರುಕು ಇಂದು ದಲಂಜಿ 5 ವರ್ಷ ಸಮಕಾಲನ ಓಟ ಬಂಡ್ಲ ಇದು ಆನಂದ್ ಜಯಕರೆ ಅಂದ ಅಕಲ್ಪುರ ಏನಾದ್ರು ಜೂನಿಯರ್ ಎನ್ನ ಕಾರ್ಬೇನೆ ಆಯ್ಬಕ್ಕನೆ ಅಕಲು ಬತ್ತನ ಫೀಲ್ಡ್ಗೆ ಬೋಳಂತರು ಗಾಡಿ ಐತ ಲೆಕ್ಕ ಬಂಡ ವಂಚಿನ ಏರು ನನ್ನ ಕೂಟೋಡು ಕೂಡುಗ ನನಗೆ 24 ಕರೆ ಮಲ್ತನ ಇಂದ ಆಪಡು ಇದು ಅಂಚ ರಡ್ಡಿ ಎರ್ಲು ಇದ್ದಂಡ ಕುಟ್ಟಿಲ ಮೌಳೆಲ್ಲ ಕಂಡದು ಅವು ಎಂಕಲ್ಲ ಇಲ್ಲದ ಬುದಾರ್ಡೆ ಮೆಡ್ಲ ಆತಂಡೆ ಅವತ್ತಂದೆ ನಿಗ್ಲೆ ಗೊತ್ತುಂಡು ಗುಣಪಾಲ ಕಡಂಬ ಸರ್ ಕಂಬಳದ ಅಕಾಡೆಮಿ ಮಲ್ತೇರು ಕಂಬಳ ಜವನರಿಗೆ ಟ್ರೈನಿಂಗ್ ಕೊರ್ಪುನ ಒಂಜಿ ಅಕಾಡೆಮಿ ಇನ್ನು ಈತು ಜನ ಕಂಬಳದ ಪಾರನೂರ್ಲರ್ ಪಂಡ ಈಗ ಮೈನ್ ಕಾರಣ ಕಂಬಳದ ಅಕಾಡೆಮಿ ಆ ಕಂಬಳದ ಅಕಾಡೆಮಿದ ಬೆನ್ನೆಲು ಬಾದಿತ್ತಿನಾರು ಸರಪಾಡಿ ಜಾನ್ ಶೆರಿಲ್ ಡಿಸೋಜರ್ ಜವನರಿಗೆ ಟ್ರೈನಿಂಗ್ ಕೊರೊಂದಿತ್ತಿನಾರು ಬಲ್ಪುಗು ಫಿಟ್ನೆಸ್ ಬಗ್ಗೆ ಪೂರ ಕೋಚಿಂಗ್ ಕೊರೊಂದಿತ್ತಿನಾರು ಎಂಚ ಫಿಟ್ನೆಸ್ ಮೇಂಟೈನ್ ಮಲ್ಪಡು ಎಂಚ ವ್ಯಾಯಾಮ ಮಲ್ಪಡು ಎಂಚ ಯೋಗಾಸನ ಮಲ್ಪಡು ಎಂಚ ಬುಕ್ ಅವತ್ತಂದೆ ಇರ್ಲೆನ್ ಎಂಚ ಗಿಡವಾಡ ಪಂಡು ಪ್ರಮುಖವಾದ ಪಂದು ಕೊರ್ನ ಇರ್ಲೆನ್ ಎಂಚ ಗಿಡವಾಡ ಪಂದು ಕೊರ್ನ ಆರಲ್ಲ ಸರಪಾಡಿ ಜಾನ್ ಶೆರಿಲ್ ಡಿಸೋಜರ್ ಉಳ್ಳೇರು ಇನ್ನತ್ತಂದೆ ಕಂಬಳದ ಪರಿಕರನೆಲ್ಲ ತಯಾರು ಮಲ್ಪೇರು ನೊಗಾಯಿಪ್ಪು ಬಳ್ಳುಲು ಕಂಬಳಗ್ ಬೋಡೈನ ಪರಿಕರನ ಇತ್ತೆಲ್ಲಾರು ಮಲ್ತೊಂದಿಲ್ಲರು ಇತ್ತೆಲ್ಲ ಕಂಬಳ ಕೂಟಕ್ಕೆ ಬರ್ಪೇರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಟೀಮ್ ಮೆಂಟರ್ ಆದ ಕಂಬಳ ಕ್ಷೇತ್ರಕ್ಕೆ ಇತ್ತೆಲ್ಲ ಕೊಡುಗೆ ಕೊರೊಂದುಲ್ಲೇರು ಸರಪಾಡಿ ಅಪ್ಪಣ್ಣೆ ಕಂಬಳದ ಕರೆ ನಿರ್ಮಾಣ ಬಾರಿ ಎಕ್ಸ್ಪರ್ಟ್ ಬೆಂಗಳೂರದ ಪೋಯ್ಸರ್ತಿ ಬೆಂಗಳೂರು ಕಂಬಳದ ಅಂಗ್ಲೆ ಗೊತ್ತುಂಡು ಬೆಂಗಳೂರದ ಕಂಬಳದ ಕರೆನ ಕಡಿಮೆ ಸಮಯಡ್ ಬಾರಿ ಶೋಕುಡ ನಿರ್ಮಾಣ ಮಲ್ತುಕೊರ್ನಾರ ಸರಪಾಡಿ ಅಪ್ಪಣ್ಣೆ ಅವತ್ತಂದೆ ಪೋಯ್ಸರ್ತಿ ಶುರುವಾಯಿನ ಬಳ್ಕುಂಜ ಕಂಬಳ ಇಪ್ಪು ಐಡ್ತ ಪಿರ ವರ್ಷ ಶುರುವಾಯಿನ ಬಂಟ್ವಾಳದ ಕಂಬಳ ಇಪ್ಪು
ಮತ್ತು ಓಲ್ಡ್ ಪೂರ ಹೊಸ ಕಾರ್ಯಪೂರ ನಿರ್ಮಾಣ ಆತಂಡು ಅವೊಂದುಂಡು ಐಕ ಪೂರ ಸರಪಾಡಿ ಅಪ್ಪಣ್ಣನ ಕೊಡುಗೆ ಉಂಡು. ಸೊ ಆರು ಕಾರ್ಯ ನಿರ್ಮಾಣದ ಎಕ್ಸ್ಪರ್ಟ್ ಸರಪಾಡಿ ಅಪ್ಪಣ್ಣೆ. ಸೊ ಇಂದಿತ ಸರಪಾಡಿ ಜಾನ್ ಸಿರಿಲ್ ಡಿಸೋಜರ ಬಗ್ಗೆ ಸಂಕ್ಷಿಪ್ತವಾದ ಒಂಜಿ ಪರಿಚಯ. ಸರಪಾಡಿ ಜಾನ್ ಸಿರಿಲ್ ಡಿಸೋಜರಡಲ್ಲ ಎಂಕ್ಲ ಪೋಯ್ಸರ್ತಿನ ಪುತ್ತೂರು ಕಂಬಳದ ಪಾತಿರ್ದಿತ್ತ. ಆ ವಿಡಿಯೋ ಲಿಂಕ್ಲ ಪಾಡೊಂದಿಲ್ಲ. ಇರುವಲ್ ಪಾಡಿಲ್ಲ ಸತೀಶ್ಂದ್ರ ಸಾಲಿಯಂಡ್ರೆಡ್ಡೆಲ್ಲ ಪಾತಿರ್ದಿತ್ತ. ಆ ಲಿಂಕ್ಲ ಪಾಡೊಂದಿಲ್ಲ. ಇನ್ ಕೇಸ್ ನಿಕ್ಲಿ ತೂಜಣ್ಣ ತೂವೊಂದು ಬಲೆ ರಡ್ಡು ಜನ ಕಂಬಳದ ಮಹನೀಯರಿಗೆ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕಿದ್ರು. ಬಾರಿ ಅದು ಖುಷಿಯ ಒಂದುಂಡು. ಕಂಬಳ ಕ್ಷೇತ್ರಕ್ಕೆ ಬಾರಿ ಆದ ವರ್ಷದ ಸೇವೆ ಕೊರ್ನಾರು ಕೊಡುಗೆ ಕೊರ್ನಾರು ರಡ್ಡು ಜನಕ್ಲ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದುಂಡು. ಮಗಳಿಗೆ ರಡ್ಡು ಜನಕ್ಲ ದೇವರು ಎಡ್ಡೆ ಮಲ್ಪಡು ನನಾದ ಪ್ರಶಸ್ತಿ ಮಗಳಿಗೆ ತಿಕ್ಕಾಡು ಕಂಬಳ ಕ್ಷೇತ್ರಕ್ಕೆ ನನಾದ ಕೊಡುಗೆ ಕೊರ್ಪಿನ ಶಕ್ತಿನ ದೇವರು ಕೊರಡ ಒತ್ತಂದೆ ಕಂಬಳಗ್ ನನಾದ ಇಂಚನೆ ಬೇತೆ ಬೇತೆ ಜನಕ್ಲು ಸೇವೆ ಸಾಧನೆ ಮಲ್ತನಕ್ಲು ಅಕ್ಲೆಗ್ಲ ಇಂಚನೆ ಪ್ರಶಸ್ತಿ ಪೂರ ತಿಕ್ಕಾಡು ಬಂದು ಈ ವಿಡಿಯೋ ನೆಂಡು ಮಂತೊಂದಿಲ್ಲ. ನಮಸ್ಕಾರ.